ಮೋಕೆದ ಎನ್ನ ಮಿತ್ರರೇ ನಿಕ್ಲೇಕ್ ಮಾತ ಪ್ರಭು ಯೇಸು ಕ್ರಿಸ್ತರ ಪುದರಡು ಯಾನು ಸೊಲ್ಮೇಲ್ ಸಂದಾವೆ ಎಂಕಲ್ನ ಶಿವಮೊಗ್ಗ ಡಯಸಿಸ್ಡ್ ದಾವಣಗೆರೆ ಪಂಪಿನ ಈ ಡಿಸ್ಟ್ರಿಕ್ಟಡ್ ಒಂಜಿ ಯೇಸುವಿನ ಅಪ್ಪೆ ಮಾತೆ ಮರಿಯಮ್ಮನಕ್ಲೇಕ್ ಸಮರ್ಪಿನ ಒಂಜಿ ಮಲ್ಲ ಚರ್ಚ್ ಉಂಡು ಎಂಚ ಎಂಕ್ಲೇಕ್ ಕಾರ್ಲದ ಚರ್ಚ್ ಉಂಡು ಅಂಚನೆ ಮುಲ್ಪಲ ಸುಮಾರು ಜನ ಜಾತಿ ಭೇದ ಇಜ್ಜಂದೆ ಅಕ್ಕಲ ಮುಲ್ಪ ಬರ್ಪೇರು. ಆಗಸ್ಟ್ 30 ಫ್ಲಾಗ್ ಹಾಯ್ಸ್ಟಿಂಗ್ ಉಂಡು ಎಂಕಲ್ನ ಧರ್ಮಾಧ್ಯಕ್ಷರು ಪರಮ ಪೂಜ್ಯ ಫ್ರಾನ್ಸಿಸ್ ಸೆರವ್ ಅವೇನು ಮಲ್ಪುವೆರು. ಬೊಕ್ಕ 9 ದಿನ ನವೇನ ಪ್ರಾರ್ಥನೆ ಮುಲ್ಪ ನಡತುಂಡು ಉಪ್ಪುಂಡು. 2 ಸೆಪ್ಟೆಂಬರ್ ಯೇಸುವಿನ ಅಪ್ಪೆ ಮರಿಯಮ್ಮನ ಒಂಜಿ ಜನ್ಮದಿನದ ಪರ್ಬ ಬಾರಿ ಒಂಜಿ ಸಂಭ್ರಮಡು ಎಂಕಲ್ ಮುಲ್ಪ ಮಲ್ತೊಂದುಲ್ಲ. ನಿಕ್ಲೆಗ್ ಮಾತ ಈ ಒಂಜಿ ಪುಣ್ಯ ಜಾಗೋಕೋ ಯಾನ ಮೋಕ್ಯದ ಲೆಪ್ಪುಗೆ ಕೊರ್ಪೆ ಬಲೆ ಆಶೀರ್ವಾದ ಪತನ್ಲೆ ಪ್ರಭು ಯೇಸು ಮಾತೆರೆಕ್ಲ ಆಶೀರ್ವಾದ ಕೊರಡು ಪಂಡ ಯಾನ ನಟ್ಟುವೆ.